ಅಲ್ಪ ಲೈನ್ ನೋಡಿ ಬರೋದಿಲ್ಲ ಇರ್ತಲ್ಲ ಆ ಮಲ್ಲಮಂಗ ಬಾರಿ ಜೋರುಂಡು. इतने तुले फॉग सोडे मुटाने गाइस फॉग दिंजिना पोर्लु तुले फुल कंप्लीट ब्लैंक అయితే అనంత పతంచి పాయింట్ మాజ్వి ఎస్పీ లాగ్. So hello guys, welcome back to the new vlog. So yan bokkaini SP vlogs pidarda maidadi so maka enchini plan mata ಇನಿತ ಬೆದರ್ ಬಾರಿ ಎಡ್ಡೆ ಉಂಡು ಬರ್ಸಲ ಬರೋದು ಹೆಜ್ಜಿ ಫಾಗ್ ಉಂಡು ಬಾರಿ ಖುಷಿ ಆಗ್ಬಿಡು ಪಿರೋಡ್ ತೋಲಿ ನಿಕುಲ್ ಫಾಗ್ ಎಂಚೊಂಡು ಫುಲ್ ಪಿರೋಡ್ ಗುಡ್ಡೆ ಊರ್ದು ಹಿಲ್ಸಿಗೆ. ಸೊ ಇತ್ತ ಕುದುರೆ ಮುಖ ರೀಚ್ ಆಯ್ತು ನಮ್ಮ ನಡೆದು ಬೊಕ್ಕ ಸಾಧಾರಣ ಮುಟ್ಟ 60 to 65 kilometers ಪವರ್ ಉಂಡು ನನ್ನಲ್ಲ ನಮಗೆ ಮೈದಾಡಿ ಪವರ ಮೈದಾಡಿ ಪೊದ್ದು ಬೇದಲ್ಲ ಪ್ಲ್ಯಾನ್ ಉಂಟು ಮೈದಾಡಿ ಮಾತ್ರ ತು ಕಲ್ಪನೆ ರಾಣಿಚೇರಿ ಉಂಡು ಮುಟ್ಟಾಡು. ಸೊ ಇನ್ನಿತ್ತ ವಿಡಿಯೋ ಮಸ್ತ್ ಲಾಂಗ್ ಅಪ್ಡೇಟ್ ಉಂಡು. ಸೊ ಪಾರ್ಟ್ 2 ಪ್ಲ್ಯಾನ್ ಉಳ್ಳೆ ಸೊ ಮಸ್ತ್ ಪ್ಲೇಸ್ ಉಂಡು ಸುಮಾರು ತೋಪೋಡು ಆಪುಂಡು ಸೊ ತೂಕ ಅದಾದ ಮಾತು ಆಪುಂಡು ಸದ್ಯಕ್ಕೆ ಮುಲ್ತು ಬಿದ್ದಾಡ್ಗ ನಿಖಿಲ್ ವ್ಯೂ ತೋಪ ಹೆಂಚೊಂಡು ಮುಲ್ಪ ಬಾರಿ ಜನ ಉಳ್ಳಾರಿ ಮಸ್ತ್ ಜನ ಉಂಡು. ಸೊ ಫಾಗ್ ಪೂರ ಹೊಂತಿದ್ದಾರೆ ಫೋಟೋ ತೆಪ್ಪರ ಎಂಕಲ್ಲ ಹೊಂತದ ನಮ್ಮ ನಾನು ಫೋಟೋ ಶೂಟ್ ಆಡೋರಂತ ಸೊ ತೂಕ ಸದ್ಯಕ್ಕೆ ಮುಲ್ತು ಬಿದ್ದಾಡ್ಗವ್ರ. ಎಸ್ ಸೊ ಗೈಸ್ ನಮ್ಮ ಓಲ್ಡ್ ಫ್ಯಾಮಿಲಿ ಮೆಂಬರ್ಸ್ ಸಿಕ್ಕಿದ್ದೀರಿ. ಸೊ ತೂವಲ್ಲಿ ಸುಮಾರು ಜನ ಇಲ್ಲಿ ಅಲ್ಪ ಲೈನ್ ನೋಡಿ ಬರೋದಿಲ್ಲ ಇರ್ತಲ್ಲ ಆ ಮಲ್ಲಮಂಗ ಬಾರಿ ಜೋರುಂಡು. ಸೊ ಮೂಲ ಪದಂತೆ ಮಂಗನಗ್ಲೇನು ತೂ ಒಂದಿಲ್ಲ ಸುಮಾರು ಕ್ಯೂಟ್ ಇಲ್ಲ ಎಲ್ಲಿ ಇಲ್ಲ ಹಾಕೊಡ್ತಿ ಮಾರ ಪಾಪದಕ್ಕಲ್ಲ ಎಂತಲೇ. ಸೊ ಗೈಸ್ ನಮ್ಮ ನಿಕ್ಲಿಗೆ ಅಡಿಗೆ ಪೋ ತಿಕ್ಕುವ ಸೊ ಇಂಚ ನಡು ಎಡೆ ವ್ಯೂ ಮತ್ತೆ ತಿಕ್ಕೊಂಡು ತಿಕ್ಬಿಡು ಸೊ ನಿಕ್ಲಿಗೆ ತೋಪ ಒಂದಿಪ್ಪೆ ಸೊ ಒಂಜಿ ವ್ಯೂಲ ಬಿಡುಪುಜಿ ಸೊ ಮಾತ ತೋಪ ನಿಕ್ಲಿಗೆ ಸದ್ಯಕ್ಕೆ ಮುಲ್ತು ಬಿದ್ದಾಡ್ಕ ಮೂರು ಮಂಗನಗಳ ಪಾತ್ಯದ ಮಾತಾಡಿ ನನ್ನ ಬಿದ್ದಾಡ್ಕ ಮುಲ್ತು. ಸೊ ಗೈಸ್ ಮೈದಾಡಿ ರೀಚ್ ಆತ ಬಟ್ ಇತ್ತ ಮೈದಾಡಿ ನಮ್ಮ ಪೀಕ್ ಪಾಯಿಂಟ್ ಬೈಜ ಸೊ ನೆಟ್ ಒಂಜಿ ಬಾರಿ ಪೊರ್ಲದು ಒಂಜಿ ಟೀ ಎಸ್ಟೇಟ್ ತೊಗೊಂಡು ಸೊ ಅವಿನ ತೂದು ನೆಟ್ ಹಿಡಿದು ಪೋರ ಮನಸ್ಸಾಯ್ಜಿ ನಮಗೆ ಚೂರು ಎದುರು ಪವರ್ ಉಂಡು ಮೈದಾಡಿ ಪವರ ಸೊ ಮುಲ್ತು ನಲ್ಲ 5 kilometers ಉಂಡು ಮೈದಾಡಿ ಪೀಕ್ ಪಾಯಿಂಟ್ಗೆ. ಸೊ ಮೈದಾಡಿ ಪೀಕ್ ಪಾಯಿಂಟ್ಗೆಲ್ಲ ಪೋಪ ಬಟ್ ಐದು ತುಂಬಿತ್ತು ಒಂದು ಟೀ ಎಸ್ಟೇಟ್ ತೆಗೆದಿನ ಗೈಸ್ ಎಂಚ ಉಂಡು ಪಂಡ ಒಂದು ತೂದು ನೆಟ್ ಹಿಡಿದು ಪೋರ ಮನಸ್ಸ ಒಂದು ಜಾತ್ ಲಾಯ್ಕೊಂಡು ಸೊ ಬಲ್ಲಿ ನೀಗಲೆಲ್ಲ ತೋಪಾವೆ ಏನಂಜ ರೋಡ್ ನೋಡ್ತಾರೊಂದಿಲ್ಲ SP vlog ಪಿರೋಡ್ ಬರೋಂದಿಲ್ಲಿ ಆ್ಯಕ್ಷನ್ ಕ್ಯಾಂಪ್ ತಿಕ್ಕ ಒಂದಿಲ್ಲಿ ಸೊ ಪಿರೋಡಲ್ಲಿ ತುಲಿ ಏತ್ ಎಪ್ಪರುಂಡು ಮಂಡ ಅಂಚುಡ್ದು ಬೊಕ್ಕಲು ಎಪ್ಪರುಂಡು ನೆಟ್ ಹಿಡಿದು ಎಪ್ಪರು ತೊಂದು ನಂಚಿ ಬೊಕ್ಕಲು ಎಪ್ಪರುಂಡು ಮುಖ ನೆಟ್ ನಿಕ್ಲಿಗೆ ಬಾರ್ಲಾಗ್ದ ವ್ಯೂ ಮತ್ತೆ ತೊಂದು ಪೂರ ತೋಪ ನಿಕ್ಲಿಗೆ ಆನೆ ಸೊ ತುಲಿ ಎಂಚೋಣ ನಿಗುಲ್ಲ. ಸೊ ಗೈಸ್ ಈ ಒಂಜಿ ಟೀ ಎಸ್ಟೇಟ್ದ ಪೊರ್ಲು ತುಲಿ ಎಂಚೊಂಡು ಸೊ ಎಂಚ ಮಲ್ದಿರ್ತುಲಿ ಏತ್ ಎಪ್ಪರ ಮಲ್ದಿರ್ತುಲಿ. ಭಾರಿ ಸೋಕೋದೊಂದು ಟೀ ಎಸ್ಟ್ ಹಿಡ್ದ ವ್ಯೂ ನೆಟ್ ಹಿಡ್ದೆ ಇಂಕೊತ್ತು ಭಾರಿ ಖುಷಿ ಒಂದು ನಿತ್ತು ಪೋರ್ ಇತ್ತು ಮಾರ ಬಟ್ ನಡಪಡತ ಅಂಚೂರು ಮಂಡಿ ಚಾತಿ ಸೊ ಗೈಸ್ ತುಲಿ ಪಿರೋಡ್ ಎಂಚ ತೋಜೊಂದು ತುಲಿ ಟೀ ಎಸ್ಟೇಟ್. ಸೊ ಒಂದು ನಿಗ್ಲಿಗೆ ಮೈದಾಡಿ ಪನಾಗ ಅಂದಿವಿ ತಿಕ್ಕೊಂಡು ಸೊ ಮೈದಾಡಿ ನಿಗ್ಲಣ್ಣ ಬರ್ನಾಗಲು ಇತ್ತಂಡ ಸೊ ಮೈದಾಡಿ ಬರ್ನ ನಿಗ್ಲೆಗೊಂದು ತಿಕ್ಕೊಂಡು ಸೊ ಬಲ್ಲಿ ನೆಟ್ ಅಂತ ತಿರ್ಗಿದ ಎಂಜಾಯ್ ಮಲ್ಪ್ಲೆ ಸೊ ಫೋಟೋ ಶೂಟ್ ಆಯ್ಕೆ ನೆಕ್ ಪಂತನ ಜಾಗ ಎಂಚುಂಡುದಿಲ್ಲ ಸೊ ಬಾರ್ಲಾಯ್ಕೊಂಡು ಒಂದು ಟೀ ಎಸ್ಟೇಟ್ ಮಸ್ತ್ ಉಂಡು ಮಸ್ತ್ ವೈಡ್ ಉಂಟು ವೈಡ್ ಬಂಡು ಎಪ್ಪರು ಈತುಂಡು ಫುಲ್ ಎಪ್ಪರುಂಡು ಕೂಡ ವೈಡ್ ಉಂಡು ಸೊ ಬಾರ್ಲಾಯ್ಕೊಂಡು ಸೊ ನಮಗೆ ಮೈದಾಡಿ ಪವರ್ ಉಂಡು ಸೊ ಇತ್ತೆ ಮುಲ್ತುರ್ದು ಪಿದಣ್ಣು ಸೊ ನಿಕ್ಲಿಲ್ಲ ತೋಪ ನಿಕ್ಲಿಗೆ ಇಷ್ಟ ದಿಪ್ಪಂದೇನುವೆ ಟೀ ಎಸ್ಟೇಟ್. ಸೊ ಬಲ್ಲಿ ನನ್ನ ಮೈದಾಡಿದ ಪೀಕ್ ಪಾಯಿಂಟ್ ಪೋದು ಅಲ್ಪಾರ್ದ ವ್ಯೂ ಮತ್ತು ಎಂಚೊಂಡು ತೂಕ ಸೊ ಸದ್ಯಕ್ಕೆ ನೆಟ್ ಹಿಡಿದು ಪಿದಾಡ್ಗ ಬನ್ನಿ ಪೊಯ್. ಸೊ ಗೈಸ್ ನನ್ನ 2 kilometers ಬಾಕಿ ಉಂಟು 2 kilometers ಮೈದಾಡಿ ರೀಚ್ ಅವರ ಪೀಕ್ ಪಾಯಿಂಟಿಗೆ. now you beg me please hey now I stay away you will never
ಮೈದಾಡಿ ರೀಚ್ ಆಗೋದಿಲ್ಲ ಪಿಕ್ ಪಾಯಿಂಟಿಗೆ. ಸೊ ನೆಟ್ ಒಂಚೂರು ವೀಡಿಯೋ ಬೇಕು ಫೋಟೋಶೂಟ್ ಮಾಡಿ ಬಂದದ. ಸೊ ಫಾಗ್ ತೂ ಅಲ್ಲಿ ಬಿರಾಡು ಮುರ್ಕುದು ಬೋತೀನಿ ಫಾಗ್ಡ್ ಕುಜಲ್ ಪೂರ ಹಾಲಾಯ್ತು ಹೆಲ್ಮೆಟ್ ದಿದ್ದು. ಸೊ ಗೈಸ್ ಬಿರಾಡ್ ತುಲಿ ಎಂಚೊಂಡು ಫಾಗ್ ತುಲಿ ಫುಲ್ ಫಾಗ್ ಬುರ್ದುಂಡು. ಸೊ ನಮ್ಮ ಫುಲ್ ಎಂಜಾಯ್ ಮಾಡ್ತಂದಿಲ್ಲ ಇದು 1 ಕಿಲೋಮೀಟರ್ ಇಪ್ಪನು ರೀಚ್ ಅವರ. ಸೊ ಇಲ್ಲಿ ರೀಚ್ ಆದ ಮೈದಾಡಿದ ವ್ಯೂ ತೋಪವಿತ್ತೆ. ಸೊ ಗೈಸ್ ರೀಚ್ ಆಯ್ತಾ ಕಣಿವೆ. ಸೊ ಪೋಂದಿಲ್ಲ ಮೈದಾಡಿ ಕಣಿವೆ. ಸೊ ರೋಡ್ ಅಂತ ಆಫ್ ರೋಡಿಂಗ್ ಮಲ್ಲಿಜಿ ನಮ್ಮನೆ ಭಯಂಕರ SP ಲಾಗ್ನ ಸ್ಕೂಟಿ ಹೊಡೆಗ್ಲ ಹೋಗ್ನು ಆ ಗುಡ್ಡೆಗ್ಲ ಹೋಗ್ನು ಅಂದಪ್ಪ ಬಾನೆಗೆ ಬಟ್ ರೈಟ್ ಪೋಯ್. ಸೊ ಗೈಸ್ ಬತ್ತದು ರೀಚ್ ಆತ ನಮ್ಮನ್ನ ಮೈದಾಡಿಗೆ. ಸೊ ಇದು ಪೀಕ್ ಪೋಂದಿಲ್ಲ. ಸೊ ಅಡೆ ಪೋಂದಿಗ್ಲಿಗೆ ವ್ಯೂ ತೋಪ ಎಂಚೊಂಡೊಂದು ಫುಲ್ಲು ಫಾಗ್ ಬುಡ್ದು ಮುಚ್ಚಿದು ಗೊತ್ತುಂಡು. ಸೊ ಬಲ್ಲಿ ಪೀಕ್ ಬತ್ತ ರೀಚ್ ಆದ. ಸೊ ಮೈದಾಡಿದ್ದ ಪೀಕ್ ಪಾಯಿಂಟಿಗೆ ಬತ್ತ. ಸೊ ಫಾಗ್ ತುಲಿ ಎಂಚ ಬೂರ್ದು ನಿಂತು ಸ್ವಲ್ಪ ಜನ ಇಲ್ಲೇರು ಫಾಗ್ಲು ಉಂಡಾತಿ. ಸೊ ಇದು ಅಡೆಗೆ ಹೋಗ್ಪುಂಡು ನಮ್ಮಲ್ಲ. ಸೊ ನಿಕ್ಲಿಗೆ ಮಿತ್ತು ಬಂದು ವ್ಯೂ ತೋಪವೆ. ಸೊ ಗೈಸ್ ಮೈದಾಡಿ ಪೀಕ್ ಪಾಯಿಂಟ್ ಇದ್ದ ಟಾಪ್ ಇಲ್ಲ. ಸೊ ಇದ್ರೊಂಜಿ ವ್ಯೂ ತೋಜೊಂದುಂಡು ಎಂಚೊಂಡು ಬಂಡ ಏನು ಪಂದು ಸುಖಜ್ಜಿ ಆ ತೆಡ್ಡುಂಡು ನಿಕ್ಲೆಗ್ಲಿ ತೋಪವ್ಯಾನೆ ಹೊರ ಸುತ್ತ ತುಲಿ ಫಾಗ್ ಎಂಚ ಬೂರ್ದುಂಡು. ಸೊ ಭಯಂಕರ ಫಾಗ್ ಉಂಡು. ಸೊ ಫುಲ್ಲು ಫಾಗ್ ಇಡೀ ಟಾಪ್ ಪೀಕ್ಡ್ ಫುಲ್ಲು ಫಾಗ್ ಆಗ್ತದೆ. ಸೊ ಫ್ರಂಟ್ ಒಂಜಿ ವ್ಯೂ ಉಂಡು ದೇವೇರ್ ಲೆಕ್ಕುಂಡು ಇತ್ತೆ ನಿಕ್ಕುಲ್ಲ ಆ ವ್ಯೂ ತೂಲಿ ಎಂಚೊಂಡು. I've been counting down the days to get out. I've been looking for a way from this town. And you're too far away to help me now. So I'm counting down the days to get out. 'Cause I need to learn to forget everything that drags me down. I need to forget everything inside me now. Full speed ahead, fly from the end. So I'm full speed ahead. ಸೊ ಗೈಸ್ ನಿಕ್ಲಿ ಸ್ವಲ್ಪ ಒಂಜಿ ಪೀಕ್ ತೋಜೊಂದು ಪೊಡ್ತುರ್ರಿ. ಸೊ ರಾಣಿಜೇರಿ. ಸೊ ಇತ್ತೆ ಪಿರಪೋನ ನಮ್ಮ ಅಡೆಗ್ಲ ಪೋಪ. ಸೊ ಅಲ್ತ ವಿಡಿಯೋ ನಿಕ್ಲಿ ತೋಪಾವ ಇತ್ತೆ ಮಲ್ತೊಂದು ಇಪ್ಪು ಮೈದಾಡಿ ವಿಡಿಯೋ ಪಾರ್ಟ್ 1 ಬರ್ಕೊಂಡು ಆ್ಯಂಡ್ ನಿಕ್ಲಿಗೆ ನಮ್ಮನ ರಾಣಿಜೇರಿದ ವಿಡಿಯೋ ತೋಡುಂದಂಡ ನಿಕುಲು ಸೆಕೆಂಡ್ ಪಾರ್ಟನ್ನು ತೋಡಾಪುಡು. ಸೊ ಮಿಸ್ ಮಲ್ಪಂದೆ ಸೆಕೆಂಡ್ ಪಾರ್ಟ್ಲ ತುಲಿ. ಸೊ ನಿಕ್ಲೈತೆ ಫಸ್ಟ್ ಪಾರ್ಟ್ ತೋಂದುಲ್ಲಾರಂದಂಡ. ಸೊ ನಮ್ಮೈತೆ ಮೈದಾಡಿ ಬೈದ ಫಸ್ಟ್ ಪಾರ್ಟ್. ಸೊ ನೆಟ್ಟು ಸುಮಾರು ಪವರ್ ಆಪುಂಡು ಸ್ವಲ್ಪ ಗಾಡಿ ಮಾತ್ರ ತುಲಿ ಅಡೆಗೆ ಮಾತ್ರ ಪವರ್ ಆಪುಂಡು. ಸೊ ಐತೆ ನಮ್ಮನ ಪಾರ್ಟ್ 1 ಮೈದಾಡಿ ಪೀಕ್ ಬೈದ. ಸೊ ಮೈದಾಡಿ ಪೀಕ್ ನಿಕುಲು ತೋಲಿ ಎತ್ತು ಪೊರ್ಲುಂಡೊಂದು. ಸೊ ಪಾರ್ಟ್ 1 ಮೈದಾಡಿ. ಸೊ ಪಾರ್ಟ್ 2 ಮಿಸ್ ಮಲ್ಪಂದೆ ತುಲಿ ರಾಣಿಜೇರಿ. ಸೊ ಪಾರ್ಟ್ 2 ನಿಕ್ಲೆಗೆ ರಾಣಿಜೇರಿದ ಫುಲ್ಲು ವೀಡಿಯೋ ನಿಕ್ಲೆಗೆ ತೋಪಾವ್ಯಾನೆ. ಸೊ ಮಿಸ್ ಮಲ್ಪಂದೆ ಆಮೇಲೆ ತುಲಿ. ಸೊ ಸದ್ಯಕ್ಕೆ ನಿಕುಲು ಮೈದಾಡಿದ ವ್ಯೂನು ಎಂಜಾಯ್ ಮಲ್ಪಲಿ. ಇತ್ತೆ ಫಾಗ್ ಫಿಲ್ ಆವೊಂದುಂಡು. ಸೊ ತೂವಲ್ಲಿ ಫಾಗ್ಡ್ ಮುರ್ಕೊಂದಿಲ್ಲ ನಮ್ಮಲ್ಲಿ ಇತ್ತೆ. ಸೊ ಇದನ್ನಿಟ್ಟು ವ್ಯೂ ತೋಜೊಂದಿತ್ತು ನಿಕ್ಲೆ ವ್ಯೂ ತೋಪಾಯ ಟೈಮ್ ಲ್ಯಾಪ್ಸ್ ತೋಪಾಯ. ಸೊ ಎಕಾಡಿ ಟೈಮ್ ಲ್ಯಾಪ್ಸ್ ತೊಗೊಂದಿತ್ತು ಜಾಗ ನಿಕುಲು ಉಂದಿ. ಸೊ ಇತ್ತಿತ್ತು ಅಲ್ಲಿ ಟೈಮ್ ಲ್ಯಾಪ್ಸ್ ಒಡೆ ಪೋಂಡು ಫುಲ್ ಬ್ಲ್ಯಾಂಕ್ ಆಂಡ್ ಮೈಂದು ಬರ್ತದ್ದು ಫುಲ್ ಬೂರ್ದುಂಡು. ನಾನು ಇತ್ತೆ ನಿಕ್ಲೆ ನೆಟ್ಟೆ ವ್ಯೂ ತೋಜಿತ್ತೆ ಕೂಡ ಒಂದು ಫಾಗ್ ಪೋಪುಂಡು. ಫಾಗ್ ಪೈಪ್ ಕೂಡ ನಿಕ್ಲೆ ವ್ಯೂ ತೋಪಾವೆ. ಸದ್ಯಕ್ಕೆ ಫಾಗ್ ದಂಜೊಂದು ತುಲಿ ಫುಲ್ಲು ಫಿಲ್ ಆವೊಂದು ಫಾಗ್ ಸಾಧಾರಣ ಕಂಪ್ಲೀಟ್ ಮಿತ್ತು ಬರೋದುಂಡು. ಸೊ ತೂಲಿ ಮಿತ್ತು ಬರೋದು ಫಾಗ್ ಇತ್ತೆ. ಸೊ ನಂತೆ ಬರೋದು ನಮ್ಮಲ್ಲಿ ಮುರ್ಕುದು ಫಾಗ್ಡ್. ಸೊ ಗೈಸ್ ಒಂಜಿ ನಿಕುಲ್ ನಿಗ ಲೈಫ್ ವಿಸಿಟ್ ಮಲ್ಪಡೇನ ಪ್ಲೇಸ್ ಮೈದಾಡಿ ಕ್ಯಾತನ ಮಕ್ಕಿ ಬೊಕ ನಾನೊಂಜಿ ರಾಣಿಜೇರಿ. ಸೊ ರಾಣಿಜೇರಿಗೆ ಪವರ್ ಉಂಡು. ಪಾರ್ಟ್ 2 ರಾಣಿಜೇರಿ ಮಿಸ್ ಮಲ್ಪಂದೆ ತುಲಿ. ಸೊ ಈ ವಿಡಿಯೋ ನಿಕುಲ್ ತೂ ಒಂದು ಉಲ್ಲಾರಂದಾಂಡ ಒಂದು ವಿಡಿಯೋ ಬುಡ್ನೆ ಒಂಜಿ 4 ದಿನ ನಡೆದು ಬೊಕ್ಕ ರಾಣಿಜೇರಿದ ವಿಡಿಯೋ ಕನ್ಫರ್ಮ್ ಆದ್ಬಿಡ್ಪ್ಯಾನೆ. ಸೊ ರಾಣಿಜೇರಿದ ವಿಡಿಯೋಲ ಮಿಸ್ ಮಲ್ಪಂದೆ ತುಲಿ. ಸೊ ಗಾಳಿ ಬರೋ ಸ್ಟಾರ್ಟ್ ಆಂಡು ಫಾಗ್ ದಿಂಜೊಂದುಂಡು. ಸೊ ನೆಡ್ಲ ಬೊಕ್ಕಲ ಎಪ್ಪರಡಿ ಪುಂಡು ರಾಣಿಜೇರಿ. ಸೊ ಒಂದೇ ಇಂಚು ನಾನು ರಾಣಿಜೇರಿ ಹೆಚ್ಚಿಪ್ಪು. ಸೊ ಮಿಸ್ ಮಲ್ಪಂದೆ ನಿಗು ನಮ್ಮ ಚಾನಲ್ ಹೊಸ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಪಾರ್ಟನ್ನು ಮಿಸ್ ಮಲ್ಪಂದೆ ತುಲಿ. ಸದ್ಯಗಿತ್ತೆ ಈ ವಿಡಿಯೋ ಈ ಪಾರ್ಟ್ 1 ನಮ್ಮನ್ನ ಮೈದಾಡಿದ ಎಂಜಾಯ್ ಮಲ್ಪಲಿ.
ಗೈಸ್ ಫಾಗ್ ಇಂಚ ದಿಂಜಿದಂತು ಫುಲ್ಲು ಫಿಲ್ ಆತು ದೇವರೇ ಗೈಸ್ ಇದನ್ನೇ ಟೇಕ ಅಲ್ಪ ವ್ಯೂ ಮತ್ತು ತೋಜದಿತ್ತು ಇತ್ತೆ ನಮ್ಮನ್ನ ಫಾಗ್ ಫಿಲ್ ಆದ ಕಂಪ್ಲೀಟ್ ಬ್ಲ್ಯಾಂಕ್ ಅಂಕಮೈತೆ ನಲ್ಲ ನೆಟ್ಟೆ ಸುಮಾರು ಪಡ್ತಿಲ್ಲ ಸೊ ನೆಟ್ಟದ ಫುಲ್ ವ್ಯೂ ನಿಗ್ಲೆ ತೋಪ ಅಂಚಿ ಮತ್ತು ಪೋರ ಮಾತಾಪುಡು ಸೊ ಅಡೆಗೆ ಮತ್ತು ಪೋದು ನಿಗ್ಲೆ ಫುಲ್ ವ್ಯೂ ತೋಪಾಡೊಂದು ಫುಲ್ ಡಿಸೈಡ್ ಮಾಡ್ತಾ ಆತನೆ ನೀನು ಸೊ ಇನ್ನಿಗ್ಲೆ ಮೈದಾಡಿದ ಫುಲ್ ಓವರ್ ಆಲ್ ಒಲ್ಪ ಮತ್ತು ವ್ಯೂ ತೋಜೊಂದು ಒಲ್ಪ ಮತ್ತು ದಾದೊಂದು ಸೊ ನಿಗ್ಲೆ ಮಾತು ತೋಪಾವೆ ಸೊ ಮಿಸ್ ಮಾಡಿ ಬಂದು ವಿಡಿಯೋ ಎಂಡು ಮುಟ್ಟ ಒಂದೆಪ್ಲಿ ಇತ್ತೆ ತುಲಿ ಫಾಗ್ ಸೊಡೆ ಮುಟ್ಟ ಗೈಸ್ ಫಾಗ್ ದಿಂಜಿನ ಪೊರ್ಲು ತುಲಿ ಫುಲ್ ಕಂಪ್ಲೀಟ್ ಬ್ಲ್ಯಾಂಕ್ ಆಯ್ತು ನಂತು ಅಂಚಿ ಪಾಯಿಂಟ್ ಮಾಜ್ವಿ SP ಲಾಗ್ ಫುಲ್ ಕಂಪ್ಲೀಟ್ ಇಡೀ ನಮ್ಮನೊಂಜಿ ಮೈದಾಡಿದ ಪೀಕ್ ಪಾಯಿಂಟ್ ಉಂಡವು ಅವು ಫುಲ್ಲು ಮುರ್ಕುದು ಬೋತುಂಡು ಫಾಗ್ ಸೊ ತೋಲಿ ನಾವು ಸುತ್ತಡ ತೋಲಿ ಫಾಗ್ ಎಂಚ ಬೋರ್ದುಂಡು ಸೊ ಇತ್ತು ಪನಿ ನೀರ್ಲ ಬೋರೊಂದುಂಡು ಬರ್ಸ ಬರೋಂದುಂಡು ಇಪ್ಪಡು ಸೊ ನಿ SP ಲಾಗ್ ಪಿರಿಯಡ್ ಪೋಂಜಿ ತೆಲೆ ಅಲ್ಪ ಒಳ್ಳೆದು ಕಂಪ್ಲೀಟ್ ಮಾಜೊಂದು ಪೀರ್ ಆ ನಮ್ಮನೆ ಫಾಗ್ ಬಿಡ್ದುಂಡು ಮೊಬೈಲ್ದು ದಾದ ಪಂಡ ಲೆನ್ಸ್ ಫಾಗನ್ನು ಕ್ಲಿಯರ್ ಮಲ್ತು ತೋಪೋಣ ಅಂಚ ರೀತಿ ನಿಗ್ಲಿಗೆ ಅಂತ ತೋಜೊಂದುಲ್ಲೆ ಬಟ್ ಇಂಚ 5 to 5 ಅಂತ ತೋಡೊಂದಂಡ ಆಯ್ತು ಹೊಚ್ಚಿ ಎದುರ್ದು ಆಯ್ತು ಹೊಚ್ಚಿ ಆತ ಫಾಗ್ ಉಂಡು ಬಟ್ ಮೊಬೈಲ್ದ ಲೆನ್ಸ್ ಹಿಡ್ದ ಹತ್ರ ನಿಗ್ಲಿಗಿತ್ತೆ ಅಂತ ತೋಜೊಂದುಲ್ಲೆ ಸೊ ನೆಟ್ ಒಂದು ಪ್ಲೇಸ್ ಮಾತ್ರ ನಿಗ್ಲಿ ತೋಜೊಂದು ಆತಿ ಅವು ಬುಂಡ ಈ ಫಾಗ್ ಏತ್ ಡಾರ್ಕ್ ಉಂಡು ಬಂಡ ದಾಲ ತೋಜೊಂದು ಡಾರ್ಕ್ ಫಾಗ್ ಉಂಟು ನಿಂಗಳಂತೂ ಮಸ್ತ್ ಎಂಜಾಯ್ ಮಾಡ್ತಂದಿಲ್ಲ ಮೂಲು ಸೊ ನಿಗಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಮೊದಲೇ ತಂದು ಬರೋಲಿ ಸೊ ದಾಲ ನಿಗ್ಲೆ ಎಂಟ್ರಿ ಚಾರ್ಜಸ್ ಇಜ್ಜಿ ದಾಲ ಇಜ್ಜಿ ಸ್ವಲ್ಪ ಒಂಜಿ ಸ್ಟೇಲ್ ಉಂಡು ಸೊ ಅವ್ನಿಗೆ ಸ್ಟೇ ಆಪ್ನಂಡ ಸ್ಟೇ ಅವಲಿ ಹಿಡಿದು ಅಲ್ಪ ಇಪ್ಪಡು ಕೆಲವು ವ್ಯವಸ್ಥೆ ಮತ್ತು ಇಪ್ಪಟ್ಟು ನಾವು ಅದನ್ನು ಗೊತ್ತಿದ್ವಿ ನಮಗೆ ಗೊತ್ತಿಜ್ಜಿ ಸೊ ನಮ್ಮ ಖಾಲಿ ವ್ಯೂ ಪಾಯಿಂಟ್ ಚೆಕ್ ಮಾಡಿ ಬರಬೈದಿನಿ ಸೊ ನಮ್ಮಕ್ಕಂತೂ ಫುಲ್ ಖುಷಿ ಅಂತ ಚೆಕ್ ಮಾಡ್ತೆ ಸೊ ನಿಗುಲ್ಲ ಬತ್ತ ಮೂಲ ಫುಲ್ ಎಂಜಾಯ್ ಮಾಡ್ಪೊಲಿ ಈತ್ ಲೈಕ್ದ ವ್ಯೂ ನಿಗ್ಲೆ ಒಲ್ಪಲ್ಲ ದಿಕ್ಕಂದು ಸೊ ನೆಕ್ಸ್ಟ್ ಮೂಲು ಈ ವ್ಯೂ ಬುಂಡ ನೆಕ್ಸ್ಟ್ ದಿಕ್ಕು ರಾಣಿಜೇರಿ ಸೊ ರೆಡ್ಲ ಮುಟ್ಟ ಡಿಪ್ಪನ್ ಪ್ಲೇಸ್ ನಿಗುಲು ಇಡೇ ಬರ್ತಾರ ಅಡಿಗೆಲ್ಲ ಕನ್ಫರ್ಮ್ ಪಪ್ಪರ್ ದೇಬಣ ಮಸ್ತ್ ದೂರದಲ್ಲ ಪವರಜ್ಜಿ 6 to 7 kilometers ವ್ಯತ್ಯಾಸ ಆತಿ ಸೊ ಇಂಗ್ಲೆಗಂತೂ ಮಸ್ತ್ ಖುಷಿ ಆಂದುಂಡು ಸೊ ಇನ್ನೊಂಜಿ ಟೈಮ್ಗೆ ಎತ್ತದ ಈ ಮಾನ್ಸೂನ್ ಸೀಸನ್ ಟೈಮ್ಡು ನಿಕ್ಕುಲು ಇಂಚಿನ ಎಪ್ಪರೆಪ್ಪರದ ಪ್ಲೇಸಿಗೆ ಬರ್ತಾರ ಇಂಚ ಫಾಗ್ ದಿಕ್ಕು ನಿಕ್ಲಿಗೆ ಸೊ ಕಂಪ್ಲೀಟ್ ಅದು ನಿಕ್ಕಲು ಎಂಜಾಯ್ ಮಾಡ್ಕೊಳ್ಳಿ ಗೈಸ್ ಫಾಗ್ ಏತಾತಂತುಲಿ ನಾನಂತೆ ಪಡ್ತುಂಚೆ ತಲಕ ಮುಚ್ಚಿದೇವು ಪುಣ ಪೂರ ದಾಲ ತೋಜಂದಿಚ್ಚಿ ಆ ನಮ್ಮನೆ ಫಾಗ್ ಬೂರ್ದು ಸೊ ನಮಗೆ ನೆಡ್ದು ರಾಣಿಜೇರಿಗ್ಲ ಪೋರಂಡು ಅಂಚೆ ರೀತಿ ನೆಟ್ಟಿಡ್ದಮ್ಮ ಪಿತಣ್ಣ ಪ್ಲ್ಯಾನ್ ಇಲ್ಲ ಸುತ್ತುಗ ನಡ್ದಾದ ಮತ್ತೆ ನೆಗ್ಲಿ ತೋಪ ಹಾಪಣಂದು ಸೊ ಸದ್ಯಗಿತ್ತ ಒಂಚೂರು ತಮ್ಮನೆಲ್ಲ ಬರೋ ಫೋಟೋಶೂಟ್ ಮಲ್ತಂದಿಲ್ಲ ಸೊ ಅವನು ಮತ್ತೆ ಮಲ್ತೆ ನಿಗ್ಲಿಕ್ಕೆ ಬೊಕ್ಕ ತಿಕ್ಕ ಸೊ ಗೈಸ್ ನಮ್ಮನ್ನ ಮೈದಾಡಿದ್ದ ಇನ್ನೊಂಜಿ ಈ ಎಕ್ಸ್ಪ್ಲೋರಿಂಗ್ ವೀಡಿಯೋ ಈತೆಂದೆನ್ನುವೇನೆ ದೇಪ ನಿಕ್ಲೆ ಪೂರ ತೋಪದೆ ಇತ್ತದಲ್ಲಿ ಫುಲ್ಲು ಫಾಗ್ ಮುಚ್ಚಿದು ಬೋತುಂಡು ಸೊ ನಿಕ್ಲೆ ಮಾತವಿಲ್ಲ ತೋಪದೆ ಅಂದಲ್ಲ ಬಾಕಿ ದಿತ್ತಿಜಿ ಸೊ ನಿಕ್ಲೆಗ್ಲ ಇಷ್ಟ ದಿಪ್ಪುಂದೆನ್ನುವೆ ಸೊ ನಿಕಲ್ನ ಫ್ರೀ ಟೈಮ್ ಮಾಡು ದೂರನೆಲ್ಲ ಪೋಡು ಒಂಜೆಡ್ಡೆ ಪ್ಲೇಸ್ ತೋಡು ನಿಗ್ಲಿ ಮನಸ್ಸು ಇತ್ತುಂಡ ಸೊ ಮಿಸ್ ಮಲ್ಪಂದೆ ಮೈದಾಡಿಗೆ ಬಲಿ ಸೊ ಈ ಪಾರ್ಟ್ 1 ವೀಡಿಯೋ ನೆಟ್ಟಿಗೆ ಎಂಡು ಮಲ್ಪನೆಟ್ಟುಲ್ಲಾನೆ ಸೊ ನಮ್ಮ ನೆಕ್ಸ್ಟ್ ಆಗ್ತದನ್ನ ಮಲ್ತೊಂದಿಲ್ಲೇರಪ್ಪ ವೀಡಿಯೋ ಮಲ್ತೊಂದು ದಾದನು ಸರು ಎಂಚಾಂಡ್ ಎಸ್ ಸೂಪರ್ ಬ್ರೋ ದಾಲ ಪಂಡ್ರೋಂಡ ದಾದ ಪಂಪುಂಡು ಒಂದು ಜಾಗದ ಬುದಾರ್ ಮೇರೆ ಪಂಡೇರು ಮಸ್ತ್ ಖುಷಿ ಆಂಡು ಮಸ್ತ್ ಸೂಪರ್ ಉಂಡು ಇಂಚ ಬರ್ಸ ಬತ್ತಂಡ ಫಾಗ್ ಸೂಪರ್ ಇತ್ತು ಉಪ್ಪುಂಡು ಎಂಚಿನ ಒಂದು ತೂಲೆ ಎಂಕುಲ 4 ಸೈಡ್ ಫಾಗ್ 360 ಡಿಗ್ರಿ ಫುಲ್ ಕವರ್ ಆತ ಫಾಗ್ ಕವರ್ ಎಂಕುಲ್ ಮಾತ್ರ ತೋಜೊಂದಿಲ್ಲ ಪಿರಡ್ ಜನ ಉಲ್ಲ ನಿಕ್ಲೆ ತೋಜೋಣ ಚಾನ್ಸ್ ಐತಿ ಏತ್ ಎಪ್ಪರಡುಲ್ಲ ಪಂಡ ನಿಕ್ಲೆ ಏಕಾಡು ಫಾಗ್ 20 ಮಡ ತೋಪದ ಎಂಚ ವ್ಯೂ ಉಂಡು ಅವೇ ವ್ಯೂ ಇತ್ತೆ ಫಾಗಡು ಮುಚ್ಚಿದ್ ಬೋತು ಸೊ ಎಂಕುಲ್ ರಡ್ಡೆ ಜನ ಅಲ್ಲ ಫೋಟೋ ಪಾಡುವ ಬೊಕ್ಕ ಇನ್ಸ್ಟಾಗ್ರಾಮ್ ರೀಲ್ ಪಾಡುವ ತೂಲೆ ಬೊಕ್ಕ ಫಾಲೋ ಮಲ್ಪಲೆ ಸೊ ಇದೇ ಪಾರ್ಟ್ 1 ವಿಡಿಯೋ ಏನು ಮಾಡ್ತಂದ್ರೆ ನಿಕ್ಲಿಗೆ ಈ ವಿಡಿಯೋ ಲೈಕ್ ಇಂದು ಇಷ್ಟ ಆದಿತ್ತು ವಿಡಿಯೋಗೆ ಲೈಕ್ ಮಲ್ಪಲಿ ಅಂಚೆ ನಿಕ್ಕಲು ಮೈ ಚಾನಲ್ ಪೋಸ್ಟ್ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲಿ ಅಂತ ಅಂದು ಈ ಪಾರ್ಟ್ 1 ನಾನು ಎಂಡ್ ಮಾಡ್ತಂದ್ರೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಟೇಕ್ ಕೇರ್ ಆ್ಯಂಡ್ ಬಾಯ್ ಸೊ ತಿಕ್ಕಗ ನಮ್ಮನ ಪಾರ್ಟ್ 2 ಸೊ ಮಿಸ್ ಮಲ್ಪಂದಿತ್ತುಲಿ ನಡೆದ್ಲ ಅವು ಇಂಟ್ರೆಸ್ಟಿಂಗ್ ಉಂಟು ಬಾಯ್